ಹಲೋ ಗುಡ್ಸ್ ಫ್ಯಾಮಿಲಿ ಗೆಸ್ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಇನಿ ಒಂಜಿ ಬ್ಲಾಗ್ ದಾದ ಪಂಡ ನಿಕ್ಲಿಗೆ ಟೈಟಲ್ ತುದೆ ಗೊತ್ತಾದಿಪ್ಪು ಎನ್ನು ಒಂಜಿ ಬಿಸಿ ಶೆಡ್ಯೂಲ್ ಒಂದು ತೋಜಾಗ ಬಂದು ಎನ್ನದೆ ಅನ್ ನಿಕ್ಲು ನಟ್ಟುಗು ಇನಿ ಶೇರ್ ಮಲ್ಪುಗ ಅಂದೆನ್ನದೆ ಏನು ಕಾಂಡಿ ಹಿಡ್ದು ಬೈ ಮುಟ್ಟ ದಾದ ಮಾತ ಒಂಜಿ ಇಲ್ಲಾಡು ಬೇಲೆ ಆವಾಡು ಎನ್ನ ಬಾಬುಕಿನಿಂದ ಬೇಲೆ ಆವಾಡು ದಾದ ಮಾತ ಮನ್ಪೆ ಅನ್ ನಿಕ್ಲು ಪೂರ ಶೇರ್ ಮನ್ಪೆ ಅಂಚೆನೆ ಕೆಲವು ಡ್ರೆಸ್ ಪೂರ ನಿಕ್ಲಿಗೆ ತೋಜಾರೆಂಡು ಕಮ್ಮಿಡು ತೆಗೆದಿನ ಒಂಜಿ ಡ್ರೆಸ್ ಎಲ್ಲ ಇನ್ನು ಪೂರ ನಿಕ್ಲು ಶೇರ್ ಮಲ್ಪುಗ ಅಂದೆನ್ನದೆ ಕೆಲವರು ಯೂಸ್ಫುಲ್ ಆಪುಂಡು ಈ ಓಡೆಗಂಡಲ ಒಂಜಿ ಪಿದೆ ಪೂರ ಫೋನಾಗ ಬಟ್ ನಿಕ್ಲಿಗೆ ತೋಜಾ ಒಂದು ಪೋಪ್ಯಾನ್ ಏನು ಅಂತ ಬಂದು ಅಂಚನೆ ಏನು ಜಾಬ್ ರಿಲೇಟೆಡ್ ಬಗ್ಗೆ ಎಲ್ಲ ನಿಕ್ಲಿಗೆ ಒಂಚೂರು ಕ್ಲಿಪ್ಪಿಂಗ್ ಮಾಡುವೆ ಒಂಜಿ ಶೇರ್ ಮಲ್ಪುಗ ಅಂದೆನ್ನದೆ ಅಂಚನೆ ಗಾಯ್ಸ್ ಐತೆ ಒಂಜಿ ಕಾಂಡ ನಿಕ್ಲು ಇಂಟ್ರೋ ತೂಯರನ್ನ ಕೈ ಮುಗಿದು ಪೂರ ಆಂಡತೆ ಇವರಿಗೆ ಐತೆ ಸಾನು ಬಾಬುಲ ಚೊಚ್ದೇರ ನಿಕುಲು ತೋಂದು ಪರು ಸಾನು ಬಾಬಾ ಜೇದೇರು ಅರೇನು ಪೂರ ಜಪಡಾದ ಆತಂಡು ಅಂಚನೆ ಎನ್ನ ವರ್ಕ್ ಎಲ್ಲ ಮೂಲು ಸ್ಟಾರ್ಟ್ ಆತಂಡು ತುಲೆ ತಗೊಂಡು ಬರುತ್ತೆ ಕಾಲ್ಸ್ ಇಜ್ಜಿ ಅಂಚ ಅದು ಒಂಚೂರು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ಮೂಲು ಪೂರ ಮೂವ ಒಂದುಂಡು ತುಲೆ ಒಂದು ಎಂಕಲ್ನ ಒಂಜಿ ಮಾರ್ಕೆಟ್ ಪಿಕ್ಚರ್ ಉಂಡು ಎನ್ನ ಒಂಜಿ ರೂಮ್ ಪೂರ ನಿಕುಲು ತಗೊಂಡು ಪರು ರೂಮ್ ಬಾರಿ ಒಂಜಿ ಶೋಕ್ ದೀತೆ ತುಲೆ ಕಾಂಡೆ ಮಸ್ತ್ ಬಿಸಿಪ್ಪೆ ಅಂಚಾದ ರೂಮನ್ ಪೂರ ನೀಟ್ ದೀಪಿನಿ ಎನ್ನ ಕಾಲ್ಸ್ ಪೂರ ಒಪ್ಪಂದಪ್ಪಗನೆ ರೂಮನ್ ಪೂರ ನೀಟ್ ದೀಪಿನಿ ಅಂಚ ತುಲೆ ಎನ್ನ ಒಂಜಿ ಬೆಡ್ದ ಅವಸ್ಥೆ ತುಲೆ ಅಂಚನೆ ನಾನು ಬ್ಲಾಗ್ ಪ್ರತಿ ಸತಿ ಒಂಜಿ ಒಂದು ಮಾತು ಯೂಟ್ಯೂಬರ್ಸ್ನಾಗೆಲ್ಲ ಇಲ್ಲ ಪನ್ಪುನಿ ನಾನು ಗೈಸ್ ಒಂಜಿ ಏನೊಂಜಿ ಇದಾದನ್ ಪೇರು ಒಂಜಿ ಲಿಸ್ಟನ್ನು ಮಂತೊನ್ಮೆ ಏಪಲ ಒಂಜಿ ವ್ಲಾಗ್ ಎಂಚ ಸ್ಟಾರ್ಟ್ ಮಾಡ್ಬೋದು ದಾದ ಕಂಟೆಂಟ್ ಎಂಕ್ ನನ್ನೊಟ್ಟೆ ತಿಕ್ಕುನು ದಿನವಲ್ಲ ಪೋಯ್ಲಕ್ಕನೆ ಕಂಟೆಂಟ್ ನಾನು ಪ್ಲ್ಯಾನ್ ಮಲ್ಪುಜಿ ಪಂಡೆ ಪ್ಲ್ಯಾನ್ ಮಲ್ಪುಜಿ ಪಂಡ ಅಂಚತ್ತೆ ದಾದ ಆಯ್ಪಕ್ಕ ದಾದ ತೋಜಾವೋಡು ವೀಡಿಯೋನು ಪಂದು ಒಂಜಿ ಫುಲ್ ಬರೆದೆ ತೊನ್ವ ಎಂಕೊಲು ಅವೇನು ಫಸ್ಟ್ಗೆ ಕಾಂಡೆ ಒಂಚೂರು ಎಂದಾದನ್ ಪೇರು ಓದೋನ್ವ ಹಿಂಗೆ ಕೆಲವು ಐಡಿಯಾಸ್ ಗೊತ್ತಾಯ್ತು ಮೇರೆ ಪನ್ಪೇರೆ ಇಂಚ ಪೋಲೆ ಇಂಚ ವೀಡಿಯೋಸ್ ಮನ್ಪುಲೆ ಪಂದು ಅಂಚನೆ ನಿಕ್ಲೆಗ್ ಮಸ್ತ್ ಜನಕ್ಕೆ ಏನದುಪ್ಪರೆ ಓಕೆ ಇರ್ನ ಬೇಲೆದ ಎಂಕ್ಲೆ ಬೊಡ್ಚಿ ಕಾಸು ಎಂಚ ಮನ್ಪುನೊಂದು ಪಂದು ಕೊರ್ಲೆ ಅಂತ ಬಂದು ಎನ್ನಾರ್ ನಿಕಲು ಗೈಸ್ ಕಾಸು ಎಂಚ ಮಲ್ಪುನಂದು ಸಮಕಟ್ಟಿ ಎಂಕಲ ಗೊತ್ತುಜ್ಜಿ ಆಕ್ಚುಲಿ ಎನ್ನ ಸರ್ ಒಂಜಿ ಕಂಪನಿದ ಬಗ್ಗೆ ಪನೋಡಾಂಡ ನಮ್ಮ ಐತ ಬಗ್ಗೆ ನಮ್ಮ ತರೋ ಅದು ಒಂಜಿ ಕಲ್ತು ಕೊಡತೆ ಐತ ಬಗ್ಗೆ ಫುಲ್ ಒಂಜಿ ಸ್ಟಡಿ ಎನ್ನ ಸರ್ ಮಲ್ದೇರು ಆಯ್ತ ಫುಲ್ ಒಂಜಿ ದಿನ ವಿಡಿಯೋ ನಿಕ್ಲೆಗ್ ಪಾಡು ಆರ್ಡ ಕೇಂದು ಒಂಜಿ ದಿನ ಪೋಪೆ ಆಡಲ್ ಒಂಜಿ ಕೇಂದು ಪನ್ಪೇನ್ ಇಂಚಿನ ವಿಡಿಯೋ ಮನ್ಪರಂಡು ಸರ್ ನಂಗೆ ಪರ್ಮಿಷನ್ ಇತ್ತಂದ ಮಲ್ಪುಗನೆ ಪಂದು ಅವು ಸದ್ಯಕ್ಕೆ ಬೇಗನೆ ಬರ್ಪುಂಡು ಒಂಜಿ 2 ತಿಂಗಳು ಬಿಲ ಪೋತ್ಕೆ ಎನ್ನದ ಪಂಡ ಸಾನ್ವಿ ಬಾಬು 6 ಮಂತ್ ಆದಾಗ ಆಪುಣತೆ ಅಂಚ ಗೈಸ್ ಒಂಜಿ ಕಾಸು ಎಂಚ ಮನ್ಪುಂಡು ಪಂದ್ ವಿಡಿಯೋ ಅವು ನೆಕ್ಸ್ಟ್ ನಿಕ್ಲೆಗ್ ಎಂಕಲ್ ನಾ ಸರ್ ಹಿಡ್ದು ಯಾನ್ ನಿಕ್ಲೆಗ್ ಪನ್ಪಾವೆ ಯಾನ್ ಪಂಡೆ ನಿಕ್ಲೆಗ್ ಡ್ರೆಸ್ ಪಾಡ್ದು ಪಂದ್ ಅಂಡ್ ಐಡ್ದು ಒಂಜಿ ಬೇಲೆ ಎಂಕ್ ಮಲ್ಪರೆ ಬಾಲದ ಕುಂಟುನು ನಮ್ಮ ಕೈಟೆ ಆಡ್ತೊಡ್ಗೈತೆ ಅಂತ ಅದು ವಾಷಿಂಗ್ ಮಿಷಿನ್ ಪಾಡ್ರೆ ಪೋಪುಜಿ ಅವನೊಂದು ಕುಂಟ ಅದ್ದರೆಂಡು ಯಾನ್ ನಿಕ್ಲೆಗ್ ಬಲೆ ಯಾನ್ ಎಂಚ ಪೂರ ಅರ್ದು ಎಂದು ಎಂಚ ಅರ್ದು ಕೈಟೆ ಅರ್ದು ಅತಿ ಗೈಸ್ ಫಸ್ಟ್ ಯಾನ್ ಬಾಲಿಗ್ ತುಲೆ ಒಂದು ಕಾಂಡೆ ಅಂಕ್ ಅರ್ಧರೆ ಆಪುಜಿ ದಪಂಡ ಒಂಜ ಯಾನ್ ನೈಟ್ ಅರ್ದುನು ಮೀಯರ ಪೋನಾಗ ಅರ್ದುವೆ ಕಾಂಡೆ ಅಂತ ಅರ್ಧರೆ ಪೋಪುಜಿ ಗಡಿ ಚಂಡಿ ಕೈ ಪಾಡ್ರೆಲ್ಲ ಬಲ್ಲಿ ಅಂತೇಳಿ ಅದಕ್ಕೋಸ್ಕರ ಅಲ್ಲಿನ ಕಾಂಡದ ಪೂರ ಡ್ರೆಸ್ ಇಪ್ಪುಣಿ ರಾತ್ರದ ಆಲ್ರೆಡಿ ಅಡೆಗ್ ಕೋಡೆಗ್ ನುಂಗುದ ಅದಿಪ್ಪುಣು ಕಾಂಡದ ಡ್ರೆಸ್ ಪತ್ತಿನ ಇತ್ತ ಮುಂಜಾನೆ ಬೊಕ್ಕ ಯಾನ್ ಅರ್ಧರೆ ಸುರು ಮಾಡ್ಪುಣು ಸೊ ಪಾಡ್ದು ಒಂದು ಸರ್ಫುಡ್ ಪಾಡ್ದು ఒక డెటాల్ కూడా పాడదు లైక్ మన దీపే ఇతర ಅನ್ನಿ ಅರ್ಧರೆ ಪಂಡ ಆಯ್ಕೆ ಪಿಟೆ ಪೋರೆ ಕಷ್ಟ ಆಪುಂಡು ರಾತ್ರಿ ಪೂರ ಅದಕ್ಕೋಸ್ಕರ ನಿಮ್ಮಲು 160 ರೂಪೀಸ್ ಕಲ್ಲು ಪಾಡ್ದೇರು ನೀರು ಕಂತದಿ ಮಸ್ತ್ ವರೆ ಕಟ್ಟೆ ಕಲ್ಲು ಕಂತು ಪಾಡ್ಲೆ ಅಂದು ಕಲ್ಲದೆ ಡೆಟಾಲ್ ಸಾರಿ ಲೈಬೋಯ್ ಸೋಪ್ ಪುಡಿ ಅನ್ನ ಉಂಟುನು ಅರ್ಧನು ಲೈಬೋಯ್ ಸೋಪು ಮಸ್ತ್ ಅನ್ನತೆ ಬಾಯಿ ಪೂರ ಬರ್ಪುಂಟುಲೆ ಐಟ್ ಅವು ಒಂಥರ ಹಿಂದೆ ಸ್ಮೆಲ್ ಮಸ್ತ್ ಜಾಸ್ತಿ ಜೋಪುಲ್ನ ಪೋಪುಜಿ ಐತೆ ಸ್ಮೆಲ್ ಎಂಚಿನ ಪಾಡ್ದು ಅರ್ಧಂಡಲ್ಲ ಅದಕ್ಕೋಸ್ಕರ ನಾನು ಲೈಬೋಯ್ ಅರ್ಧನು ಲೈಬೋಯ್ ಪರಿಮಳ ಮಸ್ತ್ ಶೋಕು ಮತ್ತು ಜರ್ಮ್ಸ್ಗಳು ಅವು ಎಡ್ಡದೆ ಅದಕ್ಕೋಸ್ಕರ ಲೈಬೋಯ್ ಸಾಬೂನ್ ಯೂಸ್ ಮಾಡ್ಬೆ ನೀ ಕಲ್ಲಡು ರಾತ್ರಿ ಬೊಕ್ಕ ಬಯ್ಯ ಅರ್ಧನ್ ಕಲ್ಲಡ್ಡೆ ಕೊಡ್ತಾ ಅರ್ಧನ್ ಯಾನೆ ಒಟ್ಟು ಮಾಡ್ತದೆ ನಾನು ಅಂಚ ಆಯ್ತು ಅರ್ಧ ರೆಂಡು ಅಂಚನೆ ಗೈಸ್ ಒಂದೊಂದು ಯಾನ್ ಮೊದಲ ತುಪ್ಪುನ ಐತೆ ಗೊತ್ತಜ್ಜಿ ಒಂದು ಮೈಲದ ಕನ್ನ ಒಂಜಿ ಪ್ಯಾಂಪರ್ಸ್ ಅಂದೆ ತೊಂದು ಕಾಟನ್ ದ ರೀಯೂಸೇಬಲ್ ಅವನ್ನ ನಮಕ್ ವಾಶ್ ಮಾಡ್ಕೊಳ್ಳಿ 5 ಗಂಟೆ ಯೂಸ್ ಮಾಡಿ ನಾನು ಅದಕ್ಕೆ ಜಾಸ್ತಿ ಆದ್ರೆ ಅವೇ ಪಾಡ್ನಿ ನಾನು ರಾತ್ರಿ ಮಾತ್ರ ನಾನು ಯೂಸ್ ಮಾಡ್ಕೊಂಡು ಒಂಜಿ 9 ಪಾಡಿಯಡ
ನೈಟ್ ಚೇಂಜ್ ಮಾಡ್ಬೇಕು ಕೆಲವರು ಚೇಂಜ್ ಮಾಡ್ಕೊಡೊಂದೇ ಇಜ್ಜಿ ದಪ್ಪಂಡ ಜತ್ತು ಬರುತ್ತೆ ಜೋಕುಲ ಆತ ಮಾಡ್ಬಿಡಿ ಚಂಡಿ ಅದು ಪೂಜ ಅಂತ ಬೆಸ್ಟ್ ಅವು ಮಸ್ತ್ ಜನಕ್ಕೆ ಏನು ಅಂತೀರಿ ಇದು ಏನಲ್ಲ ತಮ್ಮನೇಲಿ ಪಾಡ್ನೆ ಇಡ್ದಕ್ಕೆ ಏನಂತೀರ ಹೌದಾದಿ ಅವು ಎಂಜಿ ಯೂಸ್ ಮಾಡ್ಕೊಂಡ್ರು ಬಂದೆ ಅಂಚ ಕೊಂಚಿ ಒಂದು ಕೊಡ್ಪೇರು ಕಾಟನ್ದ ಒಂದು ಕಾಟನ್ ಕೊಡ್ದುಪ್ಪೇರು ಕಾಟನ್ ಪ್ಯಾಡ್ ಟೈಪ್ ಕೊಡ್ದುಪ್ಪೇರು ಉಂಡು ಅವು ಮಾತ್ರ ವಾಶ್ ಮಾಡ್ಬಾರಂಡು ಅದಕ್ಕೋಸ್ಕರ ದೀತಾನೆ ನಿಕ್ಲೆಗೆ ಆಯ್ತಲ್ಲ ಬೋಡ್ಕೊಂಡು ಡಿಸ್ಕ್ರಿಪ್ಷನ್ ಮಾಡುವೆ ಲಿಂಕ್ ನಾನು ಮೂಜಿದೆ ತಂದಿನಿ 1000 rupees ನಿಕ್ಲೆ ಏನಿಲ್ಲ ಪ್ಯಾಂಪರ್ಸ್ ಪಾಡ್ನ ಇಡ್ದು ಪಾಡಿಂದ ಬೆಸ್ಟ್ ಮಸ್ತ್ ದಗಂಡ ಪ್ಯಾಂಪರ್ಸ್ ನಿಕ್ಲೆಗೆ 199 rupees ಅಂದ್ರೆ ತೊಗೊಂಡಿರ್ತೀನಿ ಮ್ಯಾನಿಪಾಕ್ ಪ್ಯಾಂಟ್ಸ್ ಎಲ್ ಸೈಜ್ ಅಂದು ಅವು ಏನ್ತಿರಿ ನಮಗೆ 199 ಲೆಕ್ಕ ಪ್ರಕಾರ 14 ವರ್ಷ ಆಯ್ತು ಉಂದಾಂಡ 1000 ಮಸ್ತ್ ಯೂಸ್ ಹಾಕೊಂಡು ಕಾಟನ್ ಅಟ್ಟೆ ಅರ್ಧದ್ದು ಯೂಸ್ ಮಾಡ್ತಾರೆ ಜೋಗ್ಲೆಗಳ ದಾಲೆ ಎಫೆಕ್ಟ್ ಹಾಕುದು ಎಂಚ ಗೈಸ್ ಇತ್ತಂದಿರ ಪ್ರಪಯನ ಅರ್ಧದ್ದು ಬರುತ್ತೆ ಅರ್ಧದ್ದು ಬರ್ತದೆ ನಿಕ್ಲೆ ಡ್ರೆಸ್ ನಿಕ್ಲೆ ಪಾರ್ಟ್ ಹೋದಾರೆ ಗೈಸ್ ಎನ್ನ ಮಾರ್ಕೆಟ್ ಆರ್ಲ ಮುಗಿಂಡು ನಡುಟು ವೀಡಿಯೋ ಮಾಡ್ಕೊಡಂದೇನಿ ನಾನು ಆಯ್ದಿ ಸಾಂಜೆ ಬಾಬೆಲ್ಲ ಲಕ್ಕೊಂತಲು ಅಂಚನೆ ಎನ್ನ ಮಾರ್ಕೆಟ್ ಆರು ಆಯ್ಬೇಕನೆ ಮಸ್ತ್ ಟೈಮ್ ಉಂಡು 4 ಗಂಟೆ ಮುಟ್ಟ ಮಾತಾಡ್ತಿ 4 ಗಂಟೆ ಬೊಕ್ಕದ ಇತ್ತೆ ವೀಡಿಯೋ ಮಾಡ್ಕೊಂಡ್ಲೆ ಡ್ರೆಸ್ದ ಗೈಸ್ ನಾನು ನಿಕ್ಲೆ ಕೆಲವೊಂದು ಮೂಜಿ 4 ಡ್ರೆಸ್ ಹೋಜಾವೆ ಆಕ್ಚುಲಿ ಗೈಸ್ ಒಂದು ಡ್ರೆಸ್ ನಿಕಲ್ ತೊಗೊಂಡುಪ್ಪಾರು ಒಂದಕ್ಕೆ ಜಾಸ್ತಿ ಇಜ್ಜಿ ಒಂದಕ್ಕೆ ಒಂಜಿ 400 ಸಮಥಿಂಗ್ 400 ಅಂದಾತೆ ನಿಕಲ್ ತೊಗೊಂಡುಪ್ಪಾರು ಮಸ್ತ್ ಶೋಕ್ ಉಂಡು ಮಸ್ತ್ ಇಷ್ಟ ಆತಿನ ಒಂಜಿ 400 ಮಸ್ತ್ ರೇಟ್ ಕಮ್ಮಿ ಉಂಡುತ್ತಲೆ ಮುಂದೆ ನಾನು ಪಾಡ್ದಿದ್ದಿ ನಿಕ್ಲೆ ಹೊಸ ಬತ್ತಿನೇ ತೋಜಾ ಒಂದಿಲ್ಲ ನನ್ನ ಪಾಡೋಡು ಡ್ರೆಸ್ ಆಯ್ತಾ ಫೋಟೋ ಬೊಕ್ಕ ನಂಬರ್ ಡಿಸ್ಕ್ರಿಪ್ಷನ್ ನಾನು ಪಾಡುವೆ ಆಯ್ತಾ ಲಿಂಕ್ ಒಂದು ಫ್ಲಿಪ್ಕಾರ್ಟ್ ಇಡ್ದೆ ನಿಮ್ದು ಒಂದೊಂದು 400 ಟಾಪ್ ಅಂಚನೆ ನೆಕ್ಸ್ಟ್ ಒಂದು 399 ತಿಕ್ಕಿನಿ ಇಂಕ್ ಡ್ರೆಸ್ ಒಂದೆಲ್ಲ ಪಾಡ್ದಿಜ್ಜಿ ಆಕ್ಚುಲಿ ಒಂದು ಪೂರ ಲುಂಬುದು ಪೂರ ದೀದ್ ನುಂಗಿನ ನಿಕ್ಲೆಗೆ ಅಂತ ತೋಜಾ ಒಂದಿಲ್ಲ ನನ್ನ ಫ್ರೆಂಡ್ ನಂಜಿ ರೋಸ್ ಉಂಡು ಜಾಯ್ಲಿನ್ ಬಂದು ರೋಸ್ ಗೊಂಜಿ ಪಾಡೋ ಪೋಕ ಒಂದು ತೊನ್ನಿ ನಾನು ತಿಲೆ 399 ನೆಕ್ ಮಸ್ತ್ ಕಮ್ಮಿ ಇಡ್ತಿಕ್ಕಣ ಇಂಕ್ ಒಂದೊಂಜಿ ಶೋಕುಂಡು ಫ್ರಾಕ್ ನೆಕ್ಸ್ಟ್ ಒಂದು ಲೆಂಕ್ ಮಸ್ತ್ ಇಷ್ಟ ಆತಿನ ಒಂಜಿ ಫ್ರಾಕ್ ತುಲೆ ನೆಕ್ 800 ಮಾತ್ರ ಒಂಚೂರು ಜಾಸ್ತಿ ಅಂಡ್ ಮಸ್ತ್ ಶೋಕ್ ಉಂಡು ನಿಕ್ಲೆ ಡೈಲಿ ವೇರ್ಗ್ ಪಾಡೋಲಿ ಒಡೆಗಂಡ ಇಂಕಲೊಂಜಿ ನೆಕ್ಸ್ಟ್ ಪ್ಲಾನ್ ಉಂಡು ಅದಕ್ಕೋಸ್ಕರ ಈ ಡ್ರೆಸ್ ಮತ್ತೆ ಕಲೆಕ್ಟ್ ಮಾಡ್ತಂದಿಲ್ಲ ಅವು ಪ್ಲಾನ್ ದಾದ ಬಂದು ನಿಕ್ಲೆಗ್ ಆ ದಿನನೇ ಗೊತ್ತಾಗ್ಬೋದು ಹತ್ತೆ ಬಾಬಾ ರಾಜರು ಉಳ್ಳೇರು ಬಿಡೋಡು ಬೈದೇರು ಬಯ್ಯ ಅಂಡತೆ ಅಂಚ ಒಂದೊಂಜಿ 400 ಒಂದು ನಾನು ಬಾಯ್ಕೆದ ಟೈಮ್ ಮಾಡಿ ಬೇಬಿ ಶೋವರ್ ಫೋಟೋ ಶೂಟ್ ಪುಡ್ತಲೆ ಅದಕ್ಕೋಸ್ಕರ ಒಂದನ್ನ ಕಣ್ಣ ಹಿಂಗೆ ಮೋಕೆ ಹಿಡ್ದು ಕೊಡ್ತೀನಿ ಡ್ರೆಸ್ ಒಂದು ಆಕ್ಚುಲಿ ಸ್ಕರ್ಟ್ ಬೇತೇನೆ ಸಪ್ರೇಟ್ ಸ್ಕರ್ಟ್ ಅಂಚನೆ ಒಂದು ಟಾಪ್ ನೆಕ್ ಟಾಪ್ಗೆ 400 ಅಂಚನೆ ನೆಕ್ ಸ್ಕರ್ಟ್ಗ್ಲ 400 800 ತೆಗಿತೀನಿ ಹಿಂಗೆ ಮಸ್ತ್ ಲಾಯ್ಕೊಂಡು ಗೈಸ್ ಒಂದು ಲಿಂಕ್ ಪೂರ ನಿಕ್ಲೆಗೆ ನಾನು ಡಿಸ್ಕ್ರಿಪ್ಷನ್ ಪಾಡುವೆ ನಿಕ್ಲೆಗೆ ಬೋರ್ಡ್ ಇತ್ತಂಡ ದೊಂದ್ಲೆ ಮಸ್ತ್ ಕಮ್ಮಿ ತೆಗೆದಿನ ನಮಗೆ ಡೈಲಿ ವೇರಿಗೆ ಮಸ್ತ್ ಯೂಸ್ಫುಲ್ ಆಪುಂಡು ತುಲೆ ಒಂದು ಅವೇ ಪನ್ಯತೆಯನ್ನು 400 ಸಮಥಿಂಗ್ ತೆಗೆದಿನ ಫ್ರಾಕ್ ಒಂದು ತುಲೆ ಶೋಕ್ ಉಂಡು ನಮಗೆ ಡೈಲಿ ವೇರಿಗೆ ಮಸ್ತ್ ಲಾಯ್ಕ್ ದೂರಾಂಡಲ ಒಂಜಿ ಶಾಪ್ ಪೊಪ್ಪುನಾಂಡಲ್ಲ ಒಂಜಿ ಲಾಯ್ಕತೆ ಎಂದು ಇಂಚ ಬೇರೆ ಸೊ ಎನ್ನ ಡ್ರೆಸ್ ಸ್ಟೈಲ್ ನಂಚೂರು ನನ್ನ ಚೇಂಜ್ ಮಾಡ್ಬೇಕು ನಾನು ಎನ್ನದೆ ಅಂಚ ಅದೊಂಜಿ ತೂಕ ಇದೊಂದು ಸ್ಯಾಂಪಲ್ ಬೇಕೊಂದು ಪಾಡಿ ಅಂತಾರೆ ಒಂದು ತುರಿ ಇದು ಶೋಕ್ ಉಂಡು ಹೆಗ್ಲೆಗ್ಲ ಇಷ್ಟ ಅಂಡದ ತೊನ್ನೆ ಇದು ಪಿರೌಡ್ಲ ಇಂಚನೆ ಉಂಡು ಒಂದೇ ಲಕ್ಕ ಸೇಮ್ ತುರೆ ಒಂದು ತುಲೆ ಒಂದು 399 ನಿಕುಲು ಒಂದು ಪಾರು ಇದೇ ಮುಟ್ಟ ಮಾತ್ರ ಒಪ್ಪನು ಅಂಚನೆ ಕೈ ತುಲೆ ಎಡ್ಡೆಂಡು ಅದು ఒక ಪಿರಾವು ಕಟ್ಟಾರಲ್ಲ ಅಂಚ ಹೊಸ ಶೋಕುಂಡು 399 ಒಂಜಿ ಡ್ರೆಸ್ ನಿಕ್ಲೆಗೆ ಐ ಹೋಪ್ ನಿಕ್ಲೆಗೆ ಮಸ್ತ್ ಇಷ್ಟ ಆಪುಂಡು ಹೆಂಗೆ ಮಸ್ತ್ ಇಷ್ಟ ಅಂಡು ಮೆಟೀರಿಯಲ್ ಮಸ್ತ್ ಸಾಫ್ಟ್ ಉಂಡು ಮೆಟೀರಿಯಲ್ ಒಂದು 399 ಒಂಜಿ ಡ್ರೆಸ್ ನಿಕ್ಲೆ ತೋಜಾಯಿ ನಾನು ಒಂದೊಂದು ಡ್ರೆಸ್ ತುಲೆ ಒಂದು 800 ತಿಕ್ಕದಿನ ಡ್ರೆಸ್ ಒಂದು ಪರೊಂದು ಫುಲ್ ಲಾಂಗ್ ಒಂಜಿ ಇದಾದಂತಾರೆ ಲಾಂಗ್ ಫ್ರಾಕ್ ಉಂಡು ಶೋಕ್ ಉಂಡು ಮಸ್ತ್ ನೆತ್ತ ಮೆಟೀರಿಯಲ್ ಮಸ್ತ್ ಎಡ್ಡೆಂಡು ಒಂದು ತೆಲ್ಪಿಜ್ಜಿ ಮಸ್ತ್ ಶೋಕ್ ಉಂಡು ಪಾಡ್ನಾಗ ಕಿರಿಕಿರಿ ಪ್ರದಾಲ ಇಜ್ಜಿ ಅಂಚೊಂಜಿ 800 ಒಂಜಿ ಫ್ರಾಕ್ ಲಾಂಗ್ ಫ್ರಾಕ್ ಒಂದು ತೊಂದು ಕನ್ನಾಡು ಸೊ ಅಂಚದೊಂಜಿ ಲಾಂಗ್ ಫ್ರಾಕ್ ತೊಂದು ಏನು ಲೇಟ್ ಶೋಕ್ ಉಂಡು ಫುಲ್ ಒಂಜೇ ಲಕ್ಕ ಡಿಸೈನ್ ಎದುರ್ಲಕ್ಕ ಒಂಜೇ ಲಕ್ಕ ಡಿಸೈನ್ ಒಂದು ಡ್ರೆಸ್ ನಾನು ಆಲ್ರೆಡಿ ಪಾಡ್ದಾತನ್ ಮಸ್ತ್ ಜನ ತೂತೇರು ಒಂದು ಡ್ರೆಸ್ ನಿಕ್ಲೆಗೆ ನಾನು ಪಾಡ್ದಿನ ಒಂದು ವಿಡಿಯೋ ಬೋರ್ಡಣ್ಣ ವಿತ್ ಲಿಂಕ್ ಬರೋದು ತುಲೆ ಆ ಲಿಂಕ್ ನನಗೆ ಕ್ಲಿಕ್ ಮಾಡ್ತದೆ ಆ ವಿಡಿಯೋ ತೂಲಿ ತೂದು ಸಬ್ಸ್ಕ್ರೈಬ್ ಮಾಡಿ ಬಂದಿನ ಬರೋ ಒಂದು ಸಬ್ಸ್ಕ್ರೈಬ್ಲ ಮಂತ್ಲಿ ಅಂಜಲಿ ಶೇರ್ ಮಾಡಿ ಬಂದಿನ ಶೇರ್ಲ ಮಂತ್ಲಿ ತೂ ಯಾರತ್ತೆ ಡ್ರೆಸ್ ಪೂರ ನಿಕ್ಲೆಗೆ ಇಷ್ಟ ಅಂಡದೆ ತೊಂದ್ಲೆ ಕಮ್ಮಿ ಹಿಡ್ದಿಕ್ಕೊಂಡು ನಂಗೆ ಬೇರೆ ಬೇಲೆ ಬೋಪಿನಕ್ಲೆ ಇವರ ನಂಗೆ ಬೇಲೆ ಬೋಪಿನಕ್ಲೆ ಇವರ ಯೂಸ್ ಆಗ್ಕೊಂಡು
ಸಣ್ಣ ಬಾಬು తెలుతుందిలేదు మీరు సాయంత్రం అంచా ಗೈಸ್ ಯಾನ್ ಈ ವ್ಲಾಗ್ ನನ್ನಲ ಮಲ್ತೆಡ ನನ್ನಲ ರೂಟೀನ್ ಉಂಡೆನ್ನ ಮಸ್ತ್ ಮಲ್ತೆಡ ಬೋರಿಂಗ್ ಆಪುಂಡು ಅದಕ್ಕೋಸ್ಕರ ಡೇಗೆ ಏನು ಮನ್ತೊಂದುಲ್ಲ ಈ ವಿಡಿಯೋನು ಗೈಸ್ ನಿಕ್ಲೆಗ್ ಈ ವಿಡಿಯೋ ಖಂಡಿತವಾಗ್ಲೂ ಇಷ್ಟ ಆದುಪ್ಪುಂಡು ಇಷ್ಟ ಆದಿತ್ತನ್ನ ಪ್ಲೀಸ್ ಲೈಕ್ ಮನ್ಲಿ ಶೇರ್ ಮನ್ಲಿ ಸಬ್ಸ್ಕ್ರೈಬ್ ಮನ್ಲಿ ಅಂಚನೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ಲ ಪಾಡ್ಲಿ ನಮ್ಮ ಇನ್ಸ್ಟಾ ಫಾಲೋ ಮಂತಿದ್ದೀರ ಇನ್ಸ್ಟಾಗ್ರಾಮ್ ಅಲ್ಲ ಫಾಲೋ ಮಂತೊಂದೆ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ವೆ ಟಾಟಾ ಬಾಯ್